ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಡು 18/8/24 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಅವ್ಯಕ್ತ ಬಾಪ್ತಾದ ರಿವೈಸ್ ಮುರಳಿ ಆದುಂಡು 22/2000. ಮಧುಬನ ಶಿವ ಜಯಂತಿ ವ್ರತನು ದೆತೊನು ನಾವು ಅಂಚನೆ ಸರ್ವ ಸಮರ್ಪಣೆ ಆಪುನವು ನೆನಪು ಆದುಂಡು. ಇನಿ ತ್ರಿಮೂರ್ತಿ ರಚಯಿತ ಶಿವಬಾಬಾ ತಮ್ಮ ಪೂಜ್ಯ ಸಾಲಿಗ್ರಾಮನು ಭೇಟಿ ಮಲ್ಪೆರೆ ಬೈದೆರು. ಭೇಟಿಲ ಆವೊಡು ಪಂಡ ತಿಕ್ಕೊಡು ಮಿಲನ ಮಲ್ಪೊಡು ಪನ್ಪುನ ಅರ್ಥ. ಅಂಚನೆ ಇನಿ ಆಚರಣೆ ಮಲ್ಪೆರ್ ಮಲ್ಪೊಡು. ನಿಕುಲು ಮಾತೆರ್ಲ ವಿಶ್ವದ ನಾಲ್ ಕಡೆರ್ದ್ ಬಾಪ್ತಾದನ ಜಯಂತಿನ ಮಸ್ತ್ ಉಮ್ಮಂಗ ಉತ್ಸಾಹೊರ್ದು ಆಚರಣೆ ಮಲ್ಪೆರೆ ಮುಟ್ಟುದಾರ್. ಜೋಕುಲು ಪನ್ಪೆರ್ ಬಾಬನ ಜಯಂತಿನ ಆಚರಣೆ ಮಲ್ಪೆರೆ ಬೈದ. ಅಂಚನೆ ಬಾಬಾ ಪನ್ಪೆರ್ ಜೋಕುಲ್ನ ಜಯಂತಿನ ಆಚರಣೆ ಮಲ್ಪೆರೆ ಬೈದ. ನಿಕುಲು ಮಾತೆರ್ಲ ಸಹ ತಮ್ಮ ಜಯಂತಿ ಅಲೌಕಿಕ ಜನ್ಮದಿನ ಆಚರಣೆ ಮಲ್ಪೆರೆ ಬೈದರ್. ಇಡೀ ಕಲ್ಪೊಡು ಈ ರೀತಿ ಭಿನ್ನ ಅಂಚನೆ ಪ್ರಿಯ ಜನ್ಮದಿನ ಪಂದ್ ನಡಪುಜಿ. ಇಡೀ ಕಲ್ಪೊಡು ತೂಲೆ ಈ ರೀತಿ ಜನ್ಮದಿನವನ್ನು ಆಚರಣೆ ಮಲ್ಪೆರ್. ಓವು ಬಾಬಾ ಜನ್ಮದಿನ ಆದುಂಡು ಅಂಚನೆ ಜೋಕುಲ್ನ ಜನ್ಮದಿನಲ ಆದುಂಡು. ದೇಪಂಡ ವಿಶ್ವ ಪರಿವರ್ತನೆದ ಕಾರ್ಯಡು ಶಿವಬಾಬಾ ಬ್ರಹ್ಮ ಅಣ್ಣನ ಜೊತೆ ಜೊತೆ ಬ್ರಾಹ್ಮಣರ್ಲ ಸಹ ಅವಶ್ಯವಾದ ಬೋಡಾಪುನು. ಬ್ರಾಹ್ಮಣರು ಇಜ್ಜಂದೆ ಯಜ್ಞ ಸಫಲ ಆದುಪ್ಪುಜಿ. ಆಯ್ನೆಡ್ದವರ ಬಾಬಾ ಅಂಚನೆ ಜೋಕುಲ್ನ ಜನ್ಮದಿನ ಒಟ್ಟಿಗೆ ಪಂಡ ಒಟ್ಟಿಗೆ ಜಯಂತಿ ಉಂಡು. ಜೋಕುಲು ಹೃದಯಡೆ ಬಾಬಾಗ ಶುಭಾಶಯನ ಕೊರೊಂದುಲ್ಲೆರ್. ಅಂಚನೆ ಬಾಬಾ ಪ್ರತಿಯೊಂಜಿ ಬ್ರಾಹ್ಮಣ ಬಾಲೆಗ್ಲ ಅಲೌಕಿಕ ಜನ್ಮದಿನದ ಪದಮೊರ್ದುಲ ಜಾಸ್ತಿ ಹೃದಯದ ಆಶೀರ್ವಾದದೊಟ್ಟಿಗೆ ಶುಭಾಶಯನ ಕೊರೊಂದುಲ್ಲೆರ್. ಶುಭಾಶಯಲು ಶುಭಾಶಯಲು ಶುಭಾಶಯಲು. ಮಾತೆರ್ಲ ಕೈ ಗದ್ದಯೆರ್. ಮಸ್ತ್ ಎಡ್ಡೆವು. ಒಂಜಿ ಕೈತ ತಾಟಿ ಎಡ್ಡೆ ಉಂಡು. ರಡ್ಡ್ ಕೈ ಇನ್ಯತ್ ಮಸ್ತ್ ಖುಷಿ ಉಂಡು ಅತ್ತೆ. ಅಂಚಂದ್ ಕೈ ಉಂತುಜಿ. ತಾಟಿ ಬೊಟ್ಟುದು ಬುಡ್ಪರ್. ಪ್ರಪಂಚಡು ಭಕ್ತ ಜನಕುಲು ಸಹ ಶಿವ ಜಯಂತಿನ ಮಸ್ತ್ ವಿಭ್ರಂಜನೆ ಆಚರಣೆ ಮಲ್ಪೆರ್. ಆಂಡ ಅಕುಲು ಒಂಜಿ ದಿನ ಆಚರಣೆ ಮಲ್ಪೆರ್ ಜಾಗರಣೆ ಅಂಚನೆ ಒಂಜಿ ದಿನತ ವ್ರತ ಮಲ್ಪೆರ್. ನಿಕುಲು ಜೋಕುಲು ಅಜ್ಞಾನ ನಿದ್ರೆರ್ದ್ ಜಾಗರಣೆದ ಸಂಕಲ್ಪ ಒಂಜಿ ದಿನಕ್ಕಾದ್ ಮಲ್ತಿಜಾರ್. ಅಕುಲ ಸಹ ಜಾಗರಣೆನ್ ಮಲ್ಪೆರ್. ಆಂಡ ನಿಕುಲು ಒಂಜಿ ಸಂಗಮಯುಗ ವಜ್ರ ಸಮಾನ ಜನ್ಮ ಜಾಗರಣೆನ್ ಮಲ್ಪರ್. ಅಂಚನೆ ಮಲ್ತೊಂದುಪ್ಪರ್. ಜಾಗೃತ ಆದ್ ಬಿಡ್ತಾರತ್ತೆ. ಬೊಕ್ಕ ಇತ್ತೆ ಜೆಪ್ಪುಜೆರತ್ತೆ. ಅತ್ತಂಡ ಒಂತೆ ಒಂತೆ ಜೆತ್ತುದು ಬಿಡ್ಪರ್. ಎಡ್ಡೆ ವಿಷಯ ಜೆಪ್ಪೆರೆ ಬಲ್ಲಿ ಐರ್ದವರ ಒಂತೆ ತೂಂಕೊಂದು ಉಪ್ಪುವರು. ಈ ಜಾಗರಣೆ ಇಂಚಿನ ಜಾಗರಣೆ ಆದುಂಡು. ಓವು ಸ್ವಯಂ ಬೊಕ್ಕ ಜಾಗೃತ ಆದ್ ಬಿಡ್ಪರ್. ಆಂಡ ಬೇತೆಕ್ಲೆನ್ಲ ಸಹ ಜಾಗರಣೆ ಮಲ್ಪುವರು. ಜ್ಞಾನದ ಜೀವನಡು ಜಾಗರಣೆ ಪಂಡ ಅಂಧಕಾರೊಡ್ದು ಪ್ರಕಾಶಡ್ ಬರ್ಪುನವು. ಈ ಅಲೌಕಿಕ ಜಾಗರಣೆ ಮಾತೆರ್ಗ್ಲ ಎಡ್ಡೆ ಆದುಪ್ಪುನತ್ತೆ. ಏಪದ ಲೆಕ್ಕ ಜನ್ಮ ಪಡೆತರ್. ಜಯಂತಿನ ಆಚರಣೆ ಮಲ್ತರ್. ಐನೆರ್ದಿಂಚಿ ವಾ ವಾ ವ್ರತನು ದೆತೊಂದರ್ ನೆನೆಪುಂಡತ್ತೆ. ಜೋಕುಲು ಪನ್ಪೆರ್ ನೆನಪು ಎಂಚಿನ ಎಂಕ್ಲೆಗಂತೂ ನ್ಯಾಚುರಲ್ ಜೀವನನೇ ವ್ರತ ಆದುಂಡು. ಪವಿತ್ರ ಆಹಾರ ಪವಿತ್ರ ವ್ಯವಹಾರ ಅಂಚನೆ ಪವಿತ್ರ ವಿಚಾರ ಇಂದುವೇ ಜೀವನವಾದ ಬುಡ್ತುಂಡು. ಒಂಜಿ ತಿಂಗಳು ರಡ್ಡ್ ತಿಂಗಳುಗಾದತ್ ಜೀವನನೇ ವ್ರತ ಧಾರಣೆ ಮಲ್ಪುನಂಚಿನ ಆದುಂಡು. ನ್ಯಾಚುರಲ್ ಆದ್ ಬುಡ್ತುಂಡು ಅಂಚನೆ ನೇಚರ್ ಆದ್ ಪವಿತ್ರತೆದ ನೇಚರ್ ಆದ್ ಬುಡ್ತುಂಡತ್ತೆ. ಆದ್ ಪೋತುಂಡೆ ಅತ್ ಮಲ್ಪೊಡಾಪುಂಡೆ ಆದ್ ಪೋತುಂಡು ಅತ್ತೆ. ಕೇವಲ ತರೆಗದ್ದಲೆ ಆದ್ ಪೋತುಂಡೆ. ಪವಿತ್ರತೆ ನೇಚರ್ದ್ ಸಮಾಪ್ತಿ ಆದುಂಡು. ಅಂಚನೆ ಪವಿತ್ರತೆ ಜೀವನಡು ಆದೇಶವಾದ ಬುಡ್ತುಂಡು. ಇಂಚಿನ ವಜ್ರ ಸಮಾನ ಜಯಂತಿ ಅಂಚನೆ ಸಾಲಿಗ್ರಾಮ ಜಯಂತಿ ಆಚರಣೆ ಮಲ್ತದೆ. ನಾಲ್ ಕಡೆರ್ದ್ ದೇಶ ವಿದೇಶದ ಜೋಕುಲು ಸಹ ಜೊತೆ ಜೊತೆಟ್ ಆಚರಣೆ ಮಲ್ತೊಂದುಲ್ಲೆರ್. ಬಾಪ್ತಾದ ತೂವೊಂದುಲ್ಲೆರ್. ನಾಲ್ ಕಡೆ ಬಾಬನ ಜೊತೆ ಅಂಚನೆ ನಿಕುಲ ಮಾತೆರ್ನಲ ಜೊತೆ ಅಕುಲು ಸಹ ಏತ್ ಖುಷಿಯಾದುಲ್ಲೆರ್. ಇನಿತ ದಿನ ವಿಶೇಷ ಭಕ್ತ ಜನ ನಿಕುಲ ನೆನಪಾರ್ಥವಾದ ಬಲಿನ್ ಸಹ ಏರ್ಸವೆರ್. ನಿಕುಲು ಮಾತೆರ್ಲ ಮನಸ್ಸು ವಾಣಿ ಕರ್ಮೊಡ್ದು ಬಾಪ್ತಾದನ ಎದುರುಡು ಸಮರ್ಪಣೆ ಆಪರ್. ಇಂದೆತ ನೆನಪಾರ್ಥವಾದ ಭಕ್ತರು ನಿಕ್ಲೆನ್ ನಿಕುಲು ಬಲಿ ಕೊರ್ಪುಜರ್. ಕುರಿನ್ ಬಲಿ ಕೊರ್ಪೆರ್. ಬೇತೆ ಏರ್ ಏರ್ಲ ತಿಕ್ಕಿಜಿ. ಕುರಿಯೇ ದಾಯೆಗ್ ತಿಕ್ಕುಂಡು. ಇಂದೆತ ರಹಸ್ಯವನ್ನು ಸಹ ನಿಕುಲು ತೆರಿಯೊಂದರ್. ದೇಪಂಡ ಮಾತೆರ್ದಲ ಮಲ್ಲ ದೇಹ ಅಭಿಮಾನದ ಕಾರಣವಾದುಂಡು ಎನ್ನತನ. ಈ ಎನ್ನತನನು ಏಪ ಸಮರ್ಪಣೆ ಮಲ್ತುದು ಬುಡ್ಪರ್ ಅಪಗನೆ ಬ್ರಾಹ್ಮಣ ಆಪರ್. ಕುರಿ ಸಹ ಎಂಚಿನ ಮಲ್ಪುಂಡು ಮೇ ಮೇ ಪಂಡ ಯಾನ್ ಯಾನ್. ಇಂದು ಈ ದೇಹ ಅಭಿಮಾನದ ಎನ್ನತನದ ಚಿಹ್ನೆಯಾದುಂಡು. ಅಂಚನೆ ದೇಹ ಅಭಿಮಾನದ ಎನ್ನತನದ ಮಸ್ತ್ ಸೂಕ್ಷ್ಮವಾದುಂಡು. ಅಂಚನೆ ಭಿನ್ನ ಪ್ರಕಾರದವು ಆದುಪ್ಪುಂಡು. ಮಾತೆರ್ದಲ ಸುರುತ ಎನ್ನತನ ಯಾನ್ ಶರೀರವಾದುಲ್ಲೆ ಯಾನ್ ಇಂಚಿನಾಯದುಲ್ಲೆ ಐರ್ದ್ ಬೊಕ್ಕ ಮುಂದುವರಿಂಡ ಸಂಬಂಧೊಡು ತಿಕ್ಕುದು ಬೂರುನ ಬೇತೆ ಬೇತೆ ಎನ್ನತನ ನನ ದುಂಬು ಪೋಂಡ ಬೇತೆ ಬೇತೆ ಪದವಿ ದ ಎನ್ನತನ ಐರ್ದುಲ ಸೂಕ್ಷ್ಮ ತಮ್ಮ ವಿಶೇಷತೆದ ಎನ್ನತನದ ಮಿತ್ತುರ್ದ್ ತಿರ್ತುಗು ದೆತ್ತೊಂದು ಬರ್ಪುಂಡು. ವಿಶೇಷತೆ ಪ್ರತಿಯೊರಿಯಡ್ಲ ಉಪ್ಪುಂಡು ಇಂಚಿನ ಒವು ಮನುಷ್ಯ ಆತ್ಮವಿಜ್ಜಿ ಏರ್ಡ ಸ್ಥೂಲವಾದ್ ಉಪ್ಪಡ್ ಸೂಕ್ಷ್ಮವಾದ್ ಉಪ್ಪಡ್ ಅವು ವಿಶೇಷತೆ ಅತ್ತ್. ಮಾತೆರ್ಡಲ ವಿಶೇಷತೆ ಉಂಡು. ಜ್ಞಾನಿ ಜೀವನೋಡ್ಲ ಸಹ ಪ್ರತಿಯೊಂಜಿ ಜಿ ಬ್ರಾಹ್ಮಣ ಉಲೈ ಕಡಿಮೆ ಪಂಡ ಕಡಿಮೆ ಒಂಜಿ ವಿಶೇಷತೆ ಅವಶ್ಯವಾದುಂಡು. ಆಂಡ ಜ್ಞಾನಿ ಜೀವನಡು ವಿಶೇಷತೆ ಪರಮಾತ್ಮನ ಕೊಡುಗೆಯಾದುಂಡು, ಪರಮಾತ್ಮನ ಉಡುಗೆಯಾದುಂಡು. ಏಪ ಪರಮಾತ್ಮನ ಕೊಡುಗೆನ ಏಪ ದೇಹ ಅಭಿಮಾನ ವಶ ಎನ್ನತನಡು ಕನಪರು ಯಾನ್ ಈ ರೀತಿ ಉಲ್ಲೆ ಇಂದು ರಾಯಲ ಅಭಿಮಾನ ಮಲ್ಲೆರ್ದಲ ಮಲ್ಲ ಎನ್ನತನವಾದುಂಡು. ಸಮರ್ಪಣೆ ಅಂತೂ ಆದುಲ್ಲರು ದುಂಬು ಎಂಚಿನೆಂತು ಓಡು ಶಿಕ್ಷಕೆರು ಮಾತೆರ್ಲ ಅಕ್ಲೆನ್ ದಾದ ಪಂದ್ ಪನೊನುವರು ಸಮರ್ಪಣೆ ಆದುಲ್ಲರತ್ತೆ. ಶಿಕ್ಷಕೆರು ಮಾತೆರ್ಲ ಸಮರ್ಪಣೆ ಆದುಲ್ಲರ ಎಡ್ಡೆ ವಿಷಯ. ಪ್ರವೃತ್ತಿಡ್ ಉಪ್ಪುನಕ್ಲು ಸಮರ್ಪಣೆ ಆದುಲ್ಲರ ಆದುಲ್ಲರ ಇಜ್ಜ. ಪಾಂಡವರು ಸಮರ್ಪಣೆ ಆದುಲ್ಲರ ಮಸ್ತ್ ಎಡ್ಡೆ ವಿಷಯ. ಶುಭಾಶಯಲು. ದುಂಬು ಎಂಚಿನ ಮಲ್ಪೊಡು ಸಮರ್ಪಣೆ ಅಂತೂ ಆದ್ ಬುಡ್ತಾರ್ ಮಸ್ತ್ ಎಡ್ಡೆವು. ಇತ್ತೆ ದುಂಬು ಎಂಚಿನ ಚೆಕ್ ಮಲ್ಪೊಡು ಪನೊಡೆ ನಿಕುಲು ಪನ್ಪರು ಸಮರ್ಪಣೆ ಅಂತೂ ಆದುಲ್ಲ ಬೊಕ್ಕ ದಾದ ಮಲ್ಪೊಡು. ಒಂಜಾದುಂಡು ಸಮರ್ಪಣೆ ಅಂಚನೆ ಐದು ಬೊಕ್ಕ ಆದುಂಡು ಸರ್ವ ಸಮರ್ಪಣೆ. ಸರ್ವ ವಿಶೇಷವಾದ ಅಂಡರ್ಲೈನ್ ಉಂಡು. ತಮ್ಮ ಮನಸ್ಸು ಬುದ್ಧಿ ಸಂಸ್ಕಾರ ಸಹಿತ ಸಮರ್ಪಣೆ ದಯಪಂಡ ಏತ್ ದುಂಬು ಪೋಪರು ಪುರುಷಾರ್ಥಡು ತೀವ್ರ ಹೆಜ್ಜೆಯನ್ನು ಪಾಡುವರು ತೀವ್ರ ಹೆಜ್ಜೆಯನ್ನು ಪಾಡೊಂದುಪ್ಪರು. ಆಂಡ ವರ್ತಮಾನ ವಾಯುಮಂಡಲ ಪ್ರಮಾಣ ಬ್ರಾಹ್ಮಣ ಜೀವನೋಡ್ಲ ಸಹ ಮನಸ್ಸು ಅಂಚನೆ ಬುದ್ಧಿದ ಮಿತ್ತು ವ್ಯರ್ಥದ ಪ್ರಭಾವ ಹಾಲತ್ತು ಹಾಲು ಸಮಾಪ್ತಿಯಾದುಂಡು. ಆಂಡ ವ್ಯರ್ಥ ಅಂಚನೆ ನಕಾರಾತ್ಮಕತೆದ ಪ್ರಭಾವ ಜಾಸ್ತಿ ಉಂಡು. ಆಯ್ನಿರ್ದವರ ಯಥಾರ್ಥ ಬೊಕ್ಕ ಸತ್ಯ ನಿರ್ಣಯ ಮಲ್ಪುನ ಶಕ್ತಿ ಕಡಿಮೆಯಾದ ಬುಡ್ಪುಂಡು. ತಿಳುವಳಿಕೆರ್ದು ಅನುಭವ ಆದುಪ್ಪುಂಡು. ಅಂದು ಇಂದು ತಪ್ಪಾದುಂಡು ಇಂದು ಸರಿ ಇಜ್ಜಿ ಆಂಡ ಒಂಜಾದುಪ್ಪುಂಡು. ವಿವೇಕರ್ದು ಬುದ್ಧಿವಂತಿಕೆರ್ದು ತೆರಿಯುನೆಟ್ ರಡ್ಡನೆಯದುಂಡು ಹೃದಯದಾಪನ ತಿಳುವಳಿಕೆ. ಒಂಜಿ ವೇಳೆ ಹೃದಯರ್ದು ಒವ್ವೇ ಪಾತೆರನ ಅನುಭವ ಮಲ್ತರಡ ಪ್ರಪಂಚನೇ ಬದಲಾಪಡು ಆಂಡ ಸ್ವಯಂ ಬದಲಾಪುಜರು. ಅಂಚನೆ ಸಂಸ್ಕಾರ ಪರತ್ ಅಜಿಪತ್ತ ಮೂಜಿ ಜನ್ಮದಾದುಪ್ಪುನ ಕಾರಣ ನ್ಯಾಚುರಲ್ ಆದ್ ಬುಡ್ತುಂಡು. ಒಯ್ನ್ ನನೊಂಜಿ ಶಬ್ದಡ್ ಪನ್ಪರು ಇಂದು ತಪ್ಪತ್ತು ಆಂಡ ಎನ್ನ ನೇಚರ್ ಆದುಂಡು. ಪರತ್ ಸಂಸ್ಕಾರ ಕೆಲವೊಂಜಿ ಸಮಾಪ್ತಿ ಆದುಪ್ಪುಂಡು. ಒಂಜಿ ನಿಗ್ರಹ ಯಾದುಂಡು ನಿಗ್ರಹ ಮಲ್ಪಡಾಪುಂಡು. ಓವು ಪಿದೈಗೆ ಬತ್ತದ ಬುಡುಪುಂಡು. ಆಂಡ ಸರ್ವ ಸಮರ್ಪಣೆದ ಅರ್ಥನೆ ಆದುಂಡು ಮನಸ್ಸುದ ಭಾವ ಅಂಚನೆ ಭಾವನೆ. ಪ್ರತಿಯೊಂಜಿ ಆತ್ಮದ ಪ್ರತಿ ಪರಿವರ್ತನೆ ಆಪುಂಡು. ಒಯ್ನ್ ಬಾಪ್ತಾದ ಪನ್ಪೆರು ಒವ್ವೇ ಆತ್ಮ ಉಪ್ಪಾಡು ಭಿನ್ನ ಭಿನ್ನ ಅಂತೂ ಇತ್ತದೇ ಉಪ್ಪೇರು ಪಂಡ ವೆರೈಟಿ ವೆರೈಟಿ ಉಪ್ಪೇರು ಬೇತೆ ಬೇತೆ ಉಪ್ಪೇರು. ಕಲ್ಪ ವೃಕ್ಷವಾದುಂಡು ವಿವಿಧತೆ ಇಜ್ಜಂದಿತ್ತಂಡ ಶೋಭೆ ಉಪ್ಪುಜಿ. ಆಂಡ ಪ್ರತಿಯೊಂಜಿ ಆತ್ಮದ ಪ್ರತಿ ಶುಭ ಭಾವನೆ ಅಂಚನೆ ಶುಭ ಕಾಮನೆ ಅಶುಭ ಭಾವನೆಯನ್ನು ಸಹ ಪರಿವರ್ತನೆ ಮಲ್ತದು ಶುಭ ಭಾವನೆ ದೀಪನವು ಅತ್ತಂಡ ಶುಭ ಭಾವನೆಯನ್ನು ಕೊರ್ಪುನವು. ಪ್ರತಿಯೊಂಜಿ ಆತ್ಮದ ಪ್ರತಿ ಶುಭ ಭಾವನೆ ಮೊಕಲು ಅವಶ್ಯವಾದ ಬದಲಾಪೇರು ಈ ರೀತಿಯತ್ತು. ಮೊಕಲಂತೂ ಏಪಲ ಬದಲಾಪನನೆ ಇಜ್ಜಿ ಅಕಲ್ನ ಪ್ರತಿ ಜಡ್ಜ್ ಆದ ನಿರ್ಣಯನು ಕೊರೊಡ್ಚಿ. ಮೊಕಲು ಬದಲಾಪನನೆ ಇಜ್ಜಿ ಏಪ ಚಾಲೆಂಜ್ ಮಲ್ತದಾರು ಪ್ರಕೃತಿನ ಸಹ ಪರಿವರ್ತನೆ ಮಲ್ತದು ಸತೋಗುನಿ ಮಲ್ಪೋಡಾಪುಂಡು ಮಲ್ಪೋಡೆ ಆದೇ ಆಪುಂಡು ಇಜ್ಜೋ ಪ್ರಶ್ನೆ ಇಜ್ಜಿ. ಆವೋಡೆ ಆವೋಡೆ ಶಬ್ದನು ಅಂಡರ್ಲೈನ್ ಮಲ್ಪೋಡಾಪುಂಡು. ಪ್ರಕೃತಿದ ಬದಲಾವಣೆ ಆಪುಂಡು ಐದವರ ಆತ್ಮ ಬದಲಾವಣೆ ಆರೆ ಸಾಧ್ಯ ಇಜ್ಜಿ. ಆತ್ಮ ಒಂಜಿ ಪ್ರಕೃತಿದ ಪುರುಷ ಆದುಂಡು. ಪ್ರಕೃತಿ ಬದಲಾದ ಪುರುಷ ಬದಲಾವಣೆ ಆದುಪ್ಪರೆ ಸಾಧ್ಯನೇ ಐದವರ ವರ್ತಮಾನ ಸಮಯ ಮನಸ್ಸು ಬುದ್ಧಿ ಸಂಸ್ಕಾರ ಸ್ವಯಂನ ಪರಿವರ್ತನೆ ಅಂಚನೆ ಸರ್ವೇರ್ನ ಪರಿವರ್ತನೆ ಇಂದು ಸೇವೆಯಾದುಂಡು. ಮಾತೆರ್ಲ ಕೇನುವೆರೆ ಈ ವರ್ಷಡು ಎಂಚಿನ ಮಲ್ಪರು ಡಬಲ್ ಸೇವೆಯನ್ನು ಮಲ್ಪೊಡು. ಒಂಜಿ ಸ್ವಯಂನ ಸರ್ವ ಸಮರ್ಪಣೆ ಬೊಕ್ಕ ಈತ್ ಸಮರ್ಪಣೆ ಮಲ್ತದು ಒಯ್ದು ನಿಕಲ್ನ ವಾಯುಮಂಡಲ ನಿಕಲ್ನ ವೈಬ್ರೇಷನ್ ನಿಕಲ್ನ ಸಂಘ ನಿಕಲ್ನ ಹೃದಯದ ಸಹಯೋಗ ನಿಕಲ್ನ ಹೃದಯದ ಆಶೀರ್ವಾದ ಬೇತೆಕ್ಲೆನ ಸಹ ಸಹಜ ಪರಿವರ್ತನೆ ಮಲ್ಪನೆಟ್ಟು ಸಹಯೋಗ ಕೊರ್ಪುಂಡು. ಈತ್ ಸ್ವಪರಿವರ್ತನೆ ಮಲ್ಪೊಡು ಸರ್ವ ಸಮರ್ಪಣೆ ಮಲ್ಪೊಡು. ಒಂಜಿ ಈ ಸೇವೆ ಬೊಕ್ಕ ನಾನೊಂಜಿ ಲೋಕ ಸೇವೆ ಆದುಂಡು. ನಾಲ್ ಕಡೆ ದೇಶಡು ವಿದೇಶಡು ಹಳ್ಳಿಡು ನಾಲ್ ಬ್ರಾಹ್ಮಣ ಜೋಕುಲು ಇಡೆಮುಟ್ಟಾಗ ಎಂಚಿನ ಸೇವೆ ಮಲ್ತೊಂದುಲ್ಲೆರ್. ಬಾಬನ ಪ್ರೀತಿರ್ದು ಮಲ್ತದೇರು ಇನ್ನೇನು ಫಲಿತಾಂಶ ತೂದು ಬಾಪ್ತಾದ ಮಸ್ತ್ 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 ಶುಭಾಶಯ ಕೊರ್ಪೇರು. ದುಂಬುದಾದ ಮಲ್ಪೊಡು ಬಾಪ್ತಾದ ತೂಪೆರು ಏರು ಬ್ರಾಹ್ಮಣ ಆದುಲ್ಲೆರು ಬ್ರಾಹ್ಮಣರ್ನ ವೃದ್ಧಿ ಉಂಡು ಬೊಕ್ಕ ತೀವ್ರ ಗತಿರ್ದು ವೃದ್ಧಿ ಆಪುಂಡು. ಆಂಡ ಜೊತೆಟ್ ಏರು ಲೋಕಪ್ರಿಯ ಸೇವೆಯನ್ನು ಮಲ್ತದೇರು ಭಿನ್ನ ಭಿನ್ನ ಪ್ರೊಜೆಕ್ಟರ್ ಮೂಲಕ ಸೇವೆಯಾವುಂದುಂಡು. ಅವು ಮಸ್ತ್ ಎಡ್ಡೆ ಆದುಂಡು. ಇತ್ತೆ ಭಿನ್ನ ಭಿನ್ನ ಸ್ಥಾನೊಡು ಸಹಯೋಗಿ ಆತ್ಮ ಎಡ್ಡೆ ನಿಮಿತ್ತ ಆದುಲ್ಲೆರ್. ಸಹಯೋಗಿ ಅಂತೂ ಮಸ್ತ್ ಎಡ್ಡೆ ಆದುಲ್ಲೆರ್. ಸಹಯೋಗದ ಒಂಜಿ ಕಾರ್ದ ಹೆಜ್ಜೆ ಅಂತೂ ದುಂಬು ದೀಪರು. ಆಂಡ ನನೊಂಜಿ ಕಾರ್ದ ಹೆಜ್ಜೆ ಸಹಯೋಗಿ ಕರ್ಮಯೋಗಿ. ಕರ್ಮಯೋಗಿ ಪಂಡ ಸಹಜ ಯೋಗಿಲು ಕೆಲ ಕೆಲವರಾದುಲ್ಲೆರ್. ಈ ಸ್ಟೇಜ್ ಕುಡೊಂಜಾದುಂಡು. ಇತ್ತೆ ಈ ರೀತಿ ಆತ್ಮ ಪ್ರಾಕ್ಟಿಕಲ್ ಸ್ವರೂಪೊರ್ದು ಸ್ಟೇಜ್ ಮಿತ್ತು ಪಾತ್ರ ಅಭಿನಯ ಮಲ್ಪಡು. ಮೈಕ್ ಸ್ಟೇಜ್ ಮಿತ್ತುಪ್ಪುನತ್ತೆ. ಮೈಕ್ ಆದ್ ಸೇವೆದ ಸ್ಟೇಜ್ ಮಿತ್ತು ಪ್ರತ್ಯಕ್ಷ ಸ್ವರೂಪೊಡು ಅವಶ್ಯವಾದ ಬರ್ಪೆರು. ನಿಕುಲು ಮೈಕ್ ಆದುಲ್ಲರು, ಅಕುಲು ಮೈಕ್ ಆದುಲ್ಲೆರು. ಎಂಚ ನಿಕುಲು ಪಂಡ ಮೈಟ್, ನಿಕುಲು ಶಕ್ತಿ ಆದುಲ್ಲೆರು, ಅಕುಲು ಮೈಕ್ ಆದುಲ್ಲೆರು. ಎಂಚ ಬ್ರಹ್ಮ ಬಾಬಾ ಅವ್ಯಕ್ತ ರೂಪೊಡು ಮೈಟ್ ಆದುಲ್ಲೆರು. ಬೊಕ್ಕ ನಿಕುಲು ಜೋಕ್ಲೆನ್ ಮೈಕಾದ್ ಮಲ್ತೆರು. ಇಂಚ ನಿಕುಲು ಮೈಟ್ ಆದ್ ಬೊಕ್ಕ ಇಂಚಿನ ಮೈಕ್ ತಯಾರು ಮಲ್ಪುಲೆ. ಮಸ್ತ್ ಎಡ್ಡೆಡ್ಡೆ ಭರವಸೆ ಇತ್ತಿನಕುಲು, ತೀವ್ರವಾದ ಪೋಪುನಕುಲು ಕೇವಲ ಇತ್ತೆ ಬೊಕ್ಕ ಇಂಚಿನ ಆತ್ಮದ ಸಂಬಂಧವನ್ನು ಜಾಸ್ತಿ ಮಲ್ಪುನ ಅವಶ್ಯಕತೆ ಉಂಡು. ಅಕುಲು ಇಷ್ಟ ಮಲ್ಪೆರು, ಎಂಚಿನ ಮಲ್ಪೊಡು, ಎಂಚ ಮಲ್ಪೊಡು, ಅಕ್ಲೆನ್ ಮೈಕ್ ಅತನ ಮೈಟ್ ಮಲ್ತದು ವಿಧಿನ ಈ ರೀತಿ ತೆರಿಪಲೆ. ವೈರ್ದು ಲೌಕಿಕ ಕರ್ತವ್ಯ ಬೊಕ್ಕ ಅಲೌಕಿಕ ಸೇವೆ ರಡ್ಡೆತ್ತಲ ಬ್ಯಾಲೆನ್ಸ್ ದೀವನೊಂದು last so fast, fast so first ಲೈನ್ಡ್ ಬತ್ತು ಬಿಡಾಡು. ಪ್ರತ್ಯಕ್ಷ ಆಪನಕ್ಲಾವಡು ಕೇವಲ ಸಂಬಂಧ ಬೊಕ್ಕ ಕರೆಂಟ್ ಬಂದ ಶಕ್ತಿ ಕೊರ್ಲೆ. ಆತ್ಮೀಯತೆದ ಕರೆಂಟ್ ವೈಬ್ರೇಷನ್ ವಾಯು ವೈಬ್ರೇಷನ್ದ ವೈಬ್ರೇಷನ್ ವಾಯುಮಂಡಲದ ಕರೆಂಟ್ ಬೊಕ್ಕ ವಿಧಿ ಏರು ನಿಮಿತ್ತ ಆದುಪ್ಪುನಕಲ್ನ ಬ್ಯಾಲೆನ್ಸ್ ದಿವೊನ್ನಂಚಿನ ಜೀವನ ಮಸ್ತ್ ಎಡ್ಡೆ ಆದುಂಡು ಬೊಕ್ಕ ಸಹಜವಾದುಂಡು, ಸರಿಯಾದುಂಡತ್ತೆ. ಎಂಚಿನ ಮಲ್ಪುನಿ ಅವು ಕೇಂಡರತ್ತೆ. ಎಲ್ಲೆಲ್ಲಿಯ ಪೂಗುಚ್ಚನ್ನು ತಯಾರು ಮಲ್ತದು ಮಲ್ಲ ಪೂಗುಚ್ಚತ್ತು. 5 ಪೂಕುಲವು 10 ಪೂತ ಪೂಗುಚ್ಚವು ಕನಲೆ. ಬೊಕ್ಕ ಮಾತ ಕಡೆ ಬಾಪ್ತಾದನ ದೃಷ್ಟಿಯಡುಪ್ಪಡು ಕೇಂಡರ ಪಾಂಡವೆ ಕೇಂಡರ ಮಸ್ತ್ ಎಡ್ಡೆವು. ಡಬಲ್ ವಿದೇಶಿಯರ್ ಜಂಪ್ ಅತ್ತು ಆಂಡ ರಾವಂದುಲ್ಲೆರು. ಸುರೂತ ಪೂಗುಚ್ಚನು ವಿದೇಶದಕುಲು ಕನವಂದುಲ್ಲರ ಅತ್ತಂಡ ಭಾರತದಕುಲು ಕನವಂದುಲ್ಲರ. ಏರ್ ಕನಪರ್ ರಡ್ಡು ಜನ ಜೊತೆಟ್ ಕನಪರ. ಒಂಜಿ ಕಡೆ ವಿದೇಶದಕುಲು, ಒಂಜಿ ಕಡೆ ಭಾರತದಕುಲು. ರಡ್ಡು ಪೂಗುಚ್ಚಲು ಸ್ಟೇಜ್ ಮಿತ್ತು ಬರಡು. ಎಂಚ ಈ ಕಾರ್ಯಕ್ರಮ ಆಚರಣೆ ಮಲ್ಪರ ಅಂಚನೆ ಈ ಕಾರ್ಯಕ್ರಮನು ಭಾರತದವು ಬೊಕ್ಕ ವಿದೇಶದಕುಲು ನಾವು ಸಹ ಸರಿಯೇ. ವಿದೇಶದಕುಲು ಎಂಚಿನ ತೆರಿವರು ಸರಿ ಉಂಡೆ. ದುಂಬುದ ಸೀಸನ್ ಕನಪರ ಕನಪರ ಭಾರತದಕುಲು ಕನಪರ. ಲೌಕಿಕ ಬೊಕ್ಕ ಅಲೌಕಿಕ ಕರ್ತವ್ಯದ ಬ್ಯಾಲೆನ್ಸ್ ದಕುಲು ನಿಕುಲು ಕೇವಲ ಬ್ರಾಹ್ಮಣ ಜೀವನದಕುಲತ್ತು. ಲೌಕಿಕಲ ಸಹ ಅಲೌಕಿಕಲ ಸಹ ಅಕಲ್ನ ಪ್ರಭಾವ ಹೆಚ್ಚಪ್ಪುನು. ನಿಕುಲೆರ್ದು ದೃಷ್ಟಿನ ದೆತೊಂಡ್ರೆ ಬರ್ಪುನಕುಲು. ಎಡ್ಡೆ ವಿಷಯ. ಎಂಚಿನ ಯೋಚನೆ ಮಲ್ತೊಂದುಲ್ಲರು. ಜಯಂತಿ ಪುದರ್ ಯೋಚನೆ ಮಲ್ತೊಂದುಲ್ಲರು ತಾನೆ. ಮೇರು ನಿರ್ಮಲಾ ಮೋಹಿನಿ ಪುದರ್ ಯೋಚನೆ ಮಲ್ತೊಂದುಲ್ಲರೆ. ಮುಲ್ಪ ಪಾಂಡವರೇನು ತೂಲೆ ಭಾರತದ ಪಾಂಡವರು ಎಂಚಿನ ಕಡಿಮೆ ಉಳ್ಳೇರೆ. ಸುಭಾನ ಅಲ್ಲ ಇಂದು ತೂಲೆ ಕೆಲ ಕೆಲವರು ಕುಳ್ದುಲ್ಲೆರು. ಬ್ರಾಯನ್ ಎದುರುಡು ಕುಳ್ದುಲ್ಲೆರತ್ತೆ. ಆಸ್ಟ್ರೇಲಿಯಾದ ಬ್ರಾಯನ್ ಸಹೋದರನೊಟ್ಟಿಗೆ ಪೂಗುಚ್ಚನ್ನು ತಯಾರು ಮಲ್ತೊಂದುಲ್ಲರತ್ತೆ. ಮಸ್ತ್ ಎಡ್ಡೆಕುಲು ಎಂಚಿನ ಪುದರ್ ಕೊಡ್ತಾರೆ. ಎನ್ ಸಿ ಒ ಎಡ್ಡೆ ವಿಷಯ. ವಿದೇಶದ ಎನ್ ಸಿ ಒ ದಕುಲು ಕೈದಿರ್ಪುಲೆ. ಎನ್ ಸಿ ಒ ಮಲ್ಪುನವು ಸಹಜತ್ತು ಕಮಾಲ್ ಮಲ್ಪೊಡಾಪುಂಡು ಮಲ್ಪೊಲಿ. ಒವ್ವೆ ಮಲ್ಲ ಪಾತೆರತ್ತು ದಯಪಂಡ ಭೂಮಿ ತಯಾರಾದುಂಡು. ಬೀಜ ಬಿತ್ತುಂಡ ಕೇವಲ ಪಾಲನೆದ ನೀರು ಕೊರಡಾಪುಂಡು. ಇತ್ತೆ ಬೀಜಗು ಪಾಲನೆ ನೀರು ಬೋಡಾಪುಂಡು. ಎಡ್ಡೆ ವಿಷಯ. ಟೀಚರ್ಸ್ ಸಹ ಮಸ್ತ್ ಬೈದೆರು. ಟೀಚರ್ಸ್ ಸಹ ಶುಭಾಶಯಲು. ನಿಕುಲೆ ಸೇವೆಯನ್ನು ಮಲ್ತೊಂದುಲ್ಲರತ್ತೆ. ಸೇವೆದ ಶುಭಾಶಯಲು ಎಡ್ಡೆವು. ಗುಜರಾತದ ಸಮಾಚಾರದಾದ ಗುಜರಾತಿಡು ಮಸ್ತ್ ಮಲ್ಲ ಭೂಕಂಪ ಬೈದನು. ಏರುಪೇರು ಗುಜರಾತದ ಶುರುವಾದುಂಡು. ಹೆಚ್ಚ ಏರುಪೇರು ಗುಜರಾತ್ ಬೊಕ್ಕ ವಿದೇಶಡ್ಲ ಒಂತೆಂತ ಶುರುವಾದುಂಡು. ಪೋಡಿನ ಸಂಗತಿ ದಾಲಜ್ಜಿ ತಾನೆ. ಭೂಮಿ ಗದ್ದುಂಡು ಆಂಡ ಹೃದಯಂತು ಗದ್ದು ಜತ್ತೆ. ಒಲ್ಪ ಭೂಮಿ ಗದ್ದುಂಡು ನಷ್ಟ ಆದೊಪ್ಪುಂಡು. ಅಲ್ಪೊರ್ದು ಏರು ಬೈದರು ಅಕುಲು ಲಕ್ಕಲೆ. ಅಹಮದ್ ಬಾದ್ ಅಕುಲು ಲಕ್ಕಲೆ. ಎಡ್ಡೆ ವಿಷಯ. ಹೃದಯ ಗದ್ದುಂಡೆ ಅತ್ತು ಭೂಮಿ ಗದ್ದುಂಡೆ ಎಂಚಿನ ಆಂಡು. ಹೃದಯಡ್ ಒಂತೆ ಅಂಚೆನೆ ಇಂಚೆ ಆಂಡು ಆದಿಜ್ಜೆ ಬಹದ್ದೂರ್ ಆದುಲ್ಲರು. ಬಾಪ್ತಾದ ತುಯ್ಯೆರ್ ಜೋಕುಲು ತಮ್ಮ ಸಾಹಸ ಬೊಕ್ಕ ಬಾಬನ ಛತ್ರ ಛಾಯೆರ್ದ್ ಎಡ್ಡೆ ತಮ್ಮ ರೆಕಾರ್ಡ್ ದೀವಂದೆರ್. ಏರ್ ಫೈಲ್ ಆತಿಜೆರ್. ಮಾತೆರ್ಲ ಪಾಸ್ ಆದುಲ್ಲೆರ್. ಕೆಲವೆರ್ ಕಡಿಮೆ ಕೆಲವೆರ್ ಹೆಚ್ಚ ಮಾತ ಸ್ಥಾನೊಡು ನಂಬರ್ ವಾರ್ ಅಂತೂ ಇತ್ತದೇ ಉಪ್ಪೆರ್. ಆಂಡ ಪಾಸ್ ಆದುಲ್ಲೆರ್. ಶುಭಾಶಯಲು. ಮಾತೆರ್ದಲ ಹೆಚ್ಚ ಸೂಕ್ಷ್ಮ ಸ್ಥಾನೊಡ್ದು ಏರ್ ಬೈದೆರ್. ಬುಜ್ನಿರ್ದ್ ಒರಿ ಸಹೋದರಿ ಬೊಕ್ಕ ಭಚೌರ್ದ್ ಒರಿ ಸಹೋದರಿ ಬೈದೆರ್. ಎಡ್ಡೆ ವಿಷಯ. ಭುಜ್ಡ್ ನಿಕುಲಂತೂ ಸಾವಿರ ಬುಜೆತಿನಕಲ್ನ ಜೊತೆಟ್ ಉಲ್ಲರ್. ಎಡ್ಡೆ ವಿಷಯ. ಫರ್ ಪೇಪರ್ಡ್ ಪಾಸ್ ಮಸ್ತ್ ಎಡ್ಡೆ ಮಲ್ತರ್. ದುಂಬುಲ ಗದ್ದೆರೆ ಬಲ್ಲಿ ಇತ್ತೆಂತೂ ಆವೊಂದುಲ್ಲರ್ ಪೋಡ್ಯೊಡ್ಚಿ. ಪ್ರತಿದಿನ ಆಪುಂಡು. ಆವಡ್ ತೂಲೆ ಪರಿವರ್ತನೆಯಂತೂ ಆಪುಂಡತ್ತೆ ಪ್ರಕೃತಿ ಸಹ ತನ್ನ ಕೆಲಸ ಮಲ್ತೊಂದುಂಡತ್ತೆ. ಏಪ ಮನುಷ್ಯಾತ್ಮೆರ್ ಪ್ರಕೃತಿನ್ ತಮೋಗುಣಿಯಾದ್ ಮಲ್ಪುವೆರ್ ಆಯಿನೆಡ್ದಾವರ ಅವು ತನ್ನ ಕೆಲಸ ಅಂತೂ ಮಲ್ಪುಂಡತ್ತೆ. ಆಂಡ ಪ್ರತಿ ಗೊಬ್ಬು ಡ್ರಾಮದ ಗೊಬ್ಬುಡು ಇಂದು ಸಹ ಆಟ ಗೊಬ್ಬು ಆದುಂಡು. ಗೊಬ್ಬುನು ತೂವೊಂದು ತಮ್ಮ ಅವಸ್ಥೆ ಮಿತ್ತ್ ತಿರ್ತ್ ಮಲ್ಪೆರೆ ಬಲ್ಲಿ. ಮಾಸ್ಟರ್ ಸರ್ವಶಕ್ತಿವಂತ ಆತ್ಮದ ಸ್ವಸ್ಥಿತಿ ಮಿತ್ತ್ ಪರ ಸ್ಥಿತಿ ಪ್ರಭಾವ ಬೂರ್ರೆ ಬಲ್ಲಿ. ಆತ್ಮಗ್ ಮಾನಸಿಕ ತೊಂದರೆಡ್ದ್ ಬುಡ್ಪಾಯೆರೆ ನಿಮಿತ್ತ ನಿಮಿತ್ತ ಆಳೆ ದಾಯೆ ಪಂಡ ಮನಸ್ಸುದ ತೊಂದರೆ ನಿಕುಲು ಯೋಗದ ಮೂಲಕನೇ ಸಮಾಪ್ತಿ ಮಲ್ಪೊಲಿ. ಡಾಕ್ಟರ್ ತಮ್ಮ ಕೆಲಸನು ಮಲ್ಪುವೆರ್, ವಿಜ್ಞಾನದಕುಲು ತಮ್ಮ ಕೆಲಸ ಮಲ್ಪುವೆರ್, ಸರ್ಕಾರ ತನ್ನ ಕೆಲಸ ಮಲ್ಪುಂಡು. ನಿಕಲ ಕೆಲಸವಾದುಂಡು ಮನಸ್ಸುದ ತೊಂದರೆ ಒತ್ತಡನು ಸಮಾಪ್ತಿ ಮಲ್ಪುನವು, ಒತ್ತಡ ರಹಿತ ಜೀವನದ ದಾನ ಕೊರ್ಪುನವು, ಸಹಯೋಗ ಕೊರ್ಪುನವು. ಎಂಚ ವರ್ತಮಾನ ಸಮಯ ದೇಶ ವಿದೇಶದಕುಲು ಸಹಯೋಗನು ಕೊರೊಂದುಲ್ಲೆರತ್ತೆ. ಮಸ್ತ್ ಎಡ್ಡೆ ಮಲ್ತೊಂದುಲ್ಲೆರ್. ಇಂದೆರ್ದ್ ಸಿದ್ಧ ಆದುಪ್ಪುಂಡು ವಿದೇಶದಕುಲು ಏರೇ ಆವಡ್ ಆಂಡ ಭಾರತ ದೇಶದ ಒಟ್ಟಿಗೆ ಪ್ರೀತಿ ಉಂಡು. ಪ್ರತಿಯೊರಿ ತಮ್ಮ ತಮ್ಮ ಕಾರ್ಯನು ಅಂತೂ ಮಲ್ತೊಂದುಲ್ಲೆರ್. ನಿಕುಲು ನಿಕಲ್ನ ಕಾರ್ಯನು ಮಲ್ತೊಂದುಲ್ಲರ್. ಎಂಚ ಸೂ ಪತ್ತುಂಡ ಸೂನು ತೆಕ್ಕವನಕುಲು ಗಾಬರಿ ಆದುಪ್ಪುಜೆರ್ ತೆಕ್ಕವೆರ್. ನಿಕುಲು ಮಾತೆರ್ಲ ಸಹ ಮನಸ್ಸುದ ತೊಂದರೆನು ಸೂ ತೆಕ್ಕವನಕುಲು ಆದುಲ್ಲರ್. ಎಡ್ಡೆ ವಿಷಯ. ಗುಜರಾತ್ದಕುಲು ಶಕ್ತಿಶಾಲಿ ಆದುಲ್ಲರತ್ತೆ. ಸಾವಿರ ಭುಜತ ಛತ್ರಛಾಯೆಡುಲ್ಲರ್. ಒಲ್ಪನೆ ಬರಡ್ ಇತ್ತೆ ಅಂತೂ ಗುಜರಾತ್ದಕುಲು ತೂಲೆ ಅನುಭವಿ ಆದುಲ್ಲೆರತ್ತೆ. ಒಲ್ಪನೆ ಬರಡ್ ತೂಲೆ ಪ್ರಕೃತಿ ಬೊಡ್ಚಿ ಪಂದ್ ಪಂಡ್ರೆ ಸಾಧ್ಯ ಇಜ್ಜಿ. ಗುಜರಾತ್ಡ್ ಬರಡ್ ಅಬುಡು ಬೊಡ್ಚಿ ಬಾಂಬೆಡ್ ಬೊಡ್ಚಿ ಇಜ್ಜಿ. ಅವು ಸ್ವತಂತ್ರವಾದುಂಡು. ಆಂಡ ಮಾತೆರ್ಲ ತಮ್ಮ ಸ್ವಸ್ಥಿತಿನ್ ಅಚಲ ಅಡೋಲ ಬೊಕ್ಕ ತಮ್ಮ ಬುದ್ಧಿನ್ ಮನಸ್ಸುದ ಲೈನ್ ಸ್ಪಷ್ಟವಾದ್ ದೀವೊನೊಡು. ಲೈನ್ ಸ್ಪಷ್ಟವಾದಿತ್ತುಂಡ ಅತ್ತುಂಡ ಸ್ವಚ್ಛವಾದಿತ್ತುಂಡ ಟಚಿಂಗ್ ಉಪ್ಪುಂಡು. ಬಾಪ್ತಾದ ಸುರುಕು ಸಹ ಪಂತೆರ್ ಅಕಲ್ ನಾವು ವೈರ್ಲೆಸ್ ಆದುಂಡು ನಿಕಲ್ ನಾವು ನಿರ್ವಿಕಾರಿ ಬುದ್ಧಿ ಆದುಂಡು. ಎಂಚಿನ ಮಲ್ಪೊಡು ಎಂಚಿನ ಮಲ್ಪೊಡು ಈ ನಿರ್ಣಯ ಸ್ಪಷ್ಟ ಬೊಕ್ಕ ಶೀಘ್ರವಾದುಂಡು. ಪಿದೈಗ್ ಪೋಪುನನೆ ಉಲೈಗ್ ಕುಲ್ಲುನನೆ ಬಾಕಿಲ್ಡ್ ಕುಲ್ಲುನನೆ ಚಾವಣಿದ ಮಿತ್ತ್ ಕುಲ್ಲುನನೆ ಪಂದ್ ಯೋಚನೆ ಮಲ್ಪೊಚ್ಚಿ. ಇಜ್ಜಿ ನಿಕಲ್ನ ಕಾರುಲು ಒಲ್ಪ ಸುರಕ್ಷಿತ ಆದುಂಡು ಅಲ್ಪನೆ ಪೋಪುನವು ಬೊಕ್ಕ ಒಂಜಿ ವೇಳೆ ಮಸ್ತ್ ಗಾಬರಿ ಆಪುನವು ಗಾಬರಿ ಆಯೆರೆ ಬಲ್ಲಿ. ಆಂಡ ಮಸ್ತ್ ಗಾಬರಿ ಆಪುಂಡು ಮಸ್ತ್ ಪೋಡ್ಯುಂಡು. ಮಧುಬನ ಆಶ್ರಯ ಇಲ್ಲ್ ನಿಕಲ್ನಾದುಂಡು ಪೋಡ್ಯೊಡ್ಚಿ. ಇತ್ತೆಂತೂ ಎಂಚಿನಲ ಇಜ್ಜಿ ನಲ್ಲ ಮಾತಲಾವೊಡು ಪೋಡ್ಯೆರೆ ಬಲ್ಲಿ. ಗೊಬ್ಬು ಆದುಂಡು ಪರಿವರ್ತನೆ ಆವಡತ್ತೆ ವಿನಾಶತ್. ಪರಿವರ್ತನೆ ಆವೊಂದುಂಡು ಮಾತೆಡ್ಡಲ ವೈರಾಗ್ಯ ವೃತ್ತಿ ಉತ್ಪನ್ನ ಆವೊಂದುಂಡು. ದಯಾಹೃದಯಾದ್ ಸರ್ವ ಶಕ್ತಿದ ಮೂಲಕ ಸಕಾಸ ಕೊರ್ದು ದಯೆ ತೋಜಿಪಾಲೆ. ತೆರಿಂಡೆ ಎಡ್ಡೆ ವಿಷಯ. ಇತ್ತೆ ಒಂಜಿ ಸೆಕೆಂಡ್ ಮನಸ್ಸು ಬೊಕ್ಕ ಬುದ್ಧಿನ್ ಏಕಾಗ್ರ ಮಲ್ಪೊಲಿ. ಸ್ಟಾಪ್ ಕೇವಲ ಸ್ಟಾಪ್ ಆದ್ ಬುಡಿ. ಇತ್ತೆ ಒಂಜಿ ಸೆಕೆಂಡ್ಗಾದ್ ಮನಸ್ಸು ಬೊಕ್ಕ ಬುದ್ಧಿನ್ ಪೂರ್ಣ ಏಕಾಗ್ರ ಬಿಂದು ಬಿಂದುಡು ಸಮಾವೇಶ ಆವೊಡು. ಎಡ್ಡೆ ವಿಷಯ. ಬಾಪ್ತಾದ ಡ್ರಿಲ್ ಮಲ್ಪೆರ್. ನಾಲ್ ಕಡೆತ ಸರ್ವಶ್ರೇಷ್ಠ ಬ್ರಾಹ್ಮಣ ಆತ್ಮನು ನಾಲ್ ಕಡೆತ ಸದಾ ದೃಢ ಸಂಕಲ್ಪದ ವ್ರತನು ದೀವೊನ್ನಂಚಿನ ಅಚಲ ಆತ್ಮಗು ನಾಲ್ ಕಡೆತ ಸರ್ವ ಸಾಹಸ ಉಲ್ಲಾಸದ ಸೇವೆ ಬೊಕ್ಕ ಲೋಕ ಕಲ್ಯಾಣದ ಸೇವೆ ಮಲ್ಪುನಂಚಿನ ಮಹಾನ್ ಸೇವಾಧಾರಿ ಆತ್ಮಗು ಇನಿ ಶಿವ ಜಯಂತಿದ ವಜ್ರ ಸಮಾನ ಜಯಂತಿದ ಭಿನ್ನ ಬೊಕ್ಕ ಪ್ರಿಯ ಜಯಂತಿದ ಶುಭಾಶಯಲು ಬೊಕ್ಕ ಆಶೀರ್ವಾದದ ಜೊತೆ ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ. ವರದಾನ. ಬಾಬನ ಸ್ನೇಹನು ಹೃದಯಡು ಧಾರಣೆ ಮಲ್ಪುಲೆ. ಸರ್ವ ಆಕರ್ಷಣೆರ್ದ್ ಮುಕ್ತಾಪುನಂಚಿನ ಸತ್ಯ ಸ್ನೇಹಿ ಭವ. ಬಾಬಾ ಮಾತ ಜೋಕುಲೆಗ್ ಒಂಜೇ ತರಹ ಪ್ರೀತಿ ಕೊರ್ಪೆರ್. ಆಂಡ ಜೋಕುಲು ತಮ್ಮ ಶಕ್ತಿ ಅನುಸಾರ ಸ್ನೇಹನು ಧಾರಣೆ ಮಲ್ಪುವೆರ್. ಏರ್ ಅಮೃತದ ವೇಳೆದ ಆದಿ ಸಮಯಡು ಬಾಬನ ಸ್ನೇಹನು ಧಾರಣೆ ಮಲ್ಪುವೆರ್. ಅಪಗ ಹೃದಯಡು ಪರಮಾತ್ಮನ ಸ್ನೇಹ ಸಮಾವೇಶ ಆದುಪ್ಪುನ ಕಾರಣ ಬೇತೆ ವಾ ಸ್ನೇಹಲ ಅಕ್ಲೆನ ಆಕರ್ಷಣೆ ಮಲ್ಪುಜಿ. ಒಂಜಿ ವೇಳೆ ಹೃದಯಡು ಪೂರ್ತಿ ಸ್ನೇಹನು ಧಾರಣೆ ಮಲ್ಪಂದೆ ಪೋಯೆರ್ಡ ಹೃದಯಡು ಜಾಗ ಉಪ್ಪುನ ಕಾರಣ ಮಾಯೆ ಭಿನ್ನ ಭಿನ್ನ ರೂಪೊಡ್ದು ಮಸ್ತ್ ಸ್ನೇಹನು ಆಕರ್ಷಣೆ ಮಲ್ತು ಬಿಡ್ಪುಂಡು. ಆಯಿನೆಡ್ದಾವರ ಸತ್ಯ ಸ್ನೇಹಿಯಾದ ಪರಮಾತ್ಮನ ಪ್ರೀತಿರ್ದ್ ಭರ್ಪೂರಾದುಲ್ಲೆರ್. ಸ್ಲೋಗನ್. ದೇಹ ದೇಹದ ಪರತ್ ಪ್ರಪಂಚ ಬೊಕ್ಕ ಸಂಬಂಧೊಡ್ದು ಮಿತ್ತ್ ರಾಪುನಂಚಿನಕುಲೇ ಇಂದ್ರಪ್ರಸ್ಥ ನಿವಾಸಿಯಾದುಲ್ಲೆರ್. ಇನ್ನಿತ ವಿಶೇಷವಾಯಿನ ಸೂಚನೆ ಆದುಂಡು. ಇನಿ ತಿಂಗೊಲ್ದ ಮೂಜಿನೇ ಐತಾರಾದುಂಡು. ಅಂತಾರಾಷ್ಟ್ರೀಯ ಯೋಗದ ದಿನವಾದುಂಡು. ಮಾತ ಬ್ರಹ್ಮವತ್ಸರು ಸಂಘಟಿತ ರೂಪೊಡು ಬಯ್ಯಗ್ 6:30ರ್ದು 7:30 ಮುಟ್ಟ ವಿಶೇಷ ದಯಾಹೃದಯಿ ಬಾಬನ ಜೊತೆ ತಮ್ಮ ಮಾಸ್ಟರ್ ದಯಾಹೃದಯಿ ಸ್ವರೂಪೊಡು ಸ್ಥಿತಾದ್ ಸರ್ವ ಆತ್ಮಗು ಪವಿತ್ರತೆದ ಬಲ ಕೊರ್ಲೆ. ಪವಿತ್ರತೆದ ಪ್ರಕಂಪನನು ವಾಯುಮಂಡಲೊಡು ಪರಡುನಂಚಿನ ಸೇವೆ ಮಲ್ಪುಲೆ. ಅಚ್ಚಾ. ಓಂ ಶಾಂತಿ.